ಕೋರಿ ಸಾರದಲ್ಲ ಒಂದು ಲಾಯ್ಕ್ ಹಾಪು ನಿಗಿಲ್ ತೂಲೆ ಇಲ್ಲಡು ಟ್ರೈ ಮಲ್ಪೆ ಕುಡ್ಲ ಉಡುಪಿ ಸ್ಪೆಷಲ್ ಕೋರಿ ರೊಟ್ಟಿ ಒಂದು ತೆತ್ತಿ ಸಾರು ರೊಟ್ಟಿ ಕೋರಿದ ತೆತ್ತಿ ಅಮ್ಮನ ರೆಸಿಪಿ ಉಂಟು ಅಪ್ಪದ ರೆಸಿಪಿ ಅಂಚೆ ಉಡಿಯತ್ತದು ಅಂಚ ಪಾಡು ಅವು ಪೊಡಿ ಅರವೆಲ್ಲತೆ ಪಪ್ಪ ಅನ್ಪಿನಿ ಗ್ಯಾಸ್ ಮುಗಿಡದಾನೆಗೆ ಎಂಗಿಲ್ ಗ್ಯಾಸ್ ಬುಕ್ ಮಲ್ತೇತಿ 20 ದಿನ ಅಡಿ 20 ದಿನ ಅಲ್ಲ ಗ್ಯಾಸ್ ಬೈಜ್ಜಿ ನನ್ನ ಪೈಪ್ಲೈನ್ ಪಾನ್ಪು ವಿಡಿಯೋ ಮೊಬೈಲ್ ಟು ಮೊಬೈಲ್ ಪೈಪ್ಲೈನ್ ಐಕ್ ಪಾನ್ ನಿಕುದು ಔತು ಬಿಡಿ ಜಸ್ಟ್ ಟೇಸ್ಟ್ ಅದು ಬನ್ಪಿ ನತೆ ಮತ್ತೆ ರೊಟ್ಟಿ ಮಕ್ಕ ಪಪ್ಪನ ಚಾರಡಿ ಆಂಡ್ ಅಂಚೆನಿ ತೆತ್ತಿ ಸಾರು ಬೇಜಗೆ ಇಡೀ ತೆತ್ತಿ ಬಾರಿ ರುಚಿ ಆತುಂಡು ಅವು ಲಾಸ್ಟ್ಗೆ ನಮ್ಮ ಒಂಜಿ ಬೇಸೊಪ್ಪು ಆಡೋದು ಅವೇನು ಮದ ಪೊಡ್ಚಿ ಬೇಸೊಪ್ಪು ಒಂಜಿ ಪಾಡುಡೆ ನಮ್ಮ ನೆಕ್ ಮಾತೆರೆಗಿಲ ಸೊಲ್ಮೆಲು ಯಾನು ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೋಲ್ಪು ಇನಿ ಒಂಜಿ ಕಾಂಡದ ಬ್ರೇಕ್ಫಾಸ್ಟ್ ರೆಸಿಪಿ ದೊಟ್ಟಿಗೆ ಯಾನು ನಿಕ್ಲೇನ ದುಂಬತ್ತ ಬೈದೆ ತೂವಲಿ ಶ್ಲೋಕ್ ಬಕ ವೇದಗಳಿಗೆ ರಜೆ ಇನಿ ರಂದಾನ್ದಲ್ಲಿ ಕೊಡು ರಜೆ ಉಂಡು ಅಂಚ ಅದು ಲಕ್ಕದ ಗೊಬ್ಬೊಂದೆಲ್ಲೇರು ಚಾಲದನಲ್ಲ ಬರ್ತಜೇರು ಚಾತ ತಿಂಡಿ ನನ ಅವಡು ಇತ್ತೆ ಪೋಯಿ ಕಿಚನ್ಗೆ ಇನಿತ ಈ ಒಂಜಿ ಬ್ರೇಕ್ಫಾಸ್ಟ್ಗೆ ಏನು ಸ್ಪೆಷಲ್ ಮಲ್ತೊಂದುಲ್ಲೆ ಅಂದ್ ಪನ್ಪೆ ಪೋಯಿ ಇನಿತ್ತ ಸ್ಪೆಷಲ್ ದಾದಂದು ಪನ್ನಡ ರೊಟ್ಟಿ ನಿಗಲೇನದು ಪರ್ ಕಾಂಡದ ಚಾಕ್ ಕೋರೊಟ್ಟಿ ಮಿನಿಮಲ್ ಪೇರ ಪಂಡದು ಇಜ್ಜಿ ನಮ್ಮ ಉಡುಪಿ ಕುಡ್ಲಡ್ ಕೋರೊಟ್ಟಿ ಸ್ಪೆಷಲೇ ಆಂಡ ಕಾಂಡೆ ಬೇಗ ಚಾಕ್ ಮಲ್ಪುನ ನಮ್ಮ ರೊಟ್ಟಿ ದೊಟ್ಟುಗು ತೆತ್ತಿ ಸಾರು ಮಲ್ಪುಡ ಬಾರ್ ಲೈಕ್ ಹಾಪುಡು ನಮ್ಮ ರೊಟ್ಟಿ ದೊಟ್ಟು ಮೀಂದ ರಸ ತೊಟ್ಟು ತಿನ್ಪ ಆಡ್ಬೇಕು ಕೋರಿದ ರಸ ತೊಟ್ಟು ತಿನ್ಪ ಆಡ್ಬೇಕು ಕೆಲವು ತರಕಾರಿ ಬರ ಕೈಪ್ ಮಲ್ತಂಡ ತೊಟ್ಟುಗ್ಲ ತಿನ್ಪ ಆಂಡ ಒಂದೊಂಜಿ ರೆಸಿಪಿ ನಿಗಲ್ ಟ್ರೈ ಮಲ್ಪಲೆ ಕೋರಿದ ರೊಟ್ಟಿ ಅಂಚೆನೆ ತೆತ್ತಿ ಸಾರು ಎಂಚ ಮಲ್ಪುನ್ ಪನ್ಪಿನೇನು ಪನ್ಪೆ ಬಲೆ ಇತ್ತೆ ಮುಲ್ಪಯಾನು ಏಲ್ ತೆತ್ತಿಗೆ ತೊಂದೆ ನಿಗಲಿಗೆ ಏತು ಜನ ಒಲ್ಲೇರು ಆತ ಏತು ಬೋಡು ಒರಿಯರಿಗೆ ಒಂಜಿ ರಡ್ ತೆತ್ತಿದಲ ಕಾರಣ ನಿಗಲು ರಡ್ ತೆತ್ತಿಲೆಗೆ ತೊಂದುಲಿ ಅತ್ತದ ಒಂಜಿ ತೆತ್ತಿದಲ ಕಾರಣ ಒಂಜಿ ತೆತ್ತಿಲೆಗೆ ತೊಂದೆ ಯಾನ್ ಮುಲ್ಪ ಏಲ್ ತೆತ್ತಿಗೆ ತೊಂದೆ ಆಯ್ಡ್ಬಕ್ಕ ನಮಕ್ ಮಸಾಲ ಲಂಚನೆ ದಾಲ ಜಾಸ್ತಿ ದಾಲ ಸಾಮಾನು ಪಾಡ್ರಕ್ಕಿಜ್ಜಿ ಒಂತೇನೆ ಒಂಜಿ 10 ಮುಂಚಿ ಪಾಡ್ಲೆ ಕೆಂಪು ಮುಂಚಿ ಆಡ್ಬೇಕು ಒಂಜಿ ಅರ್ಧ ನೀರುಳ್ಳಿ ಅವು ಒಂದು ನಮಕ್ ಇತ್ತೆ ಫ್ರೈ ಮನ್ಪೆರೆಗೊಂಡು ಅದಾಗ ನಮಕ್ ಅರ್ಧ ನೀರುಳ್ಳಿ ಬೋಡು ಬಕ ಒಂಜಿ 2 ಚಮಚದಾತ್ ಕೊತ್ತಂಬರಿಗೆ ತೊಂದೆ ಬಕ ಅರ್ಧ ಚಮಚದಾತ್ ಜೀರಿಗೆ ಅರ್ಧ ಚಮಚದಾತ್ ಸಾಸೆಮಿ ಆಡ್ಬೇಕು ಒಂತೆ ಬೇಸೊಪ್ಪು ಒಂಜಿ ಗಡಿದಾತ್ ಮಲ್ಲ ಗಡಿ ತಾರೆಗೆ ತೊನ್ಲಿ ಒಂಜಿ ಗಡಿ ಆಡ್ಬಕ್ಕ ನಿಗಲೆಗ್ ಒಂದೇನು ಪೊತ್ಪೆರೆಗಿಜ್ಜಿ ಬೆಳ್ಳುಳ್ಳಿ ಒಂಜಿ ಐನಾಜಿ ಎಸಳು ಬಕ ಕಿಂಜ ತುಂಡು ಪುಳಿ ಆಡ್ಬಕ್ಕ ಮಂಜೊಲ್ದ ಪೊಡಿ ಒಂಜಿ ಒಂದು ಕಡೆನಾಗ ಪಾಡ್ರೆ ಒಂದೇನು ಪೊತ್ಪೆರೆಗಿಜ್ಜಿ ಇತ್ತೆ ನಮಗೆ ಏನ ಪುರ ಪೊತ್ಪೊಡು ಪನ್ಪೆ ತಾರೆ ಪೊತ್ಪೆರೆಗಿಜ್ಜಿ ಇತ್ತೆ ನಮ್ಮ ಒಂದು ಸಾಮಾನು ಪುರ ಪೊತ್ಪುಗ ಕಿನ್ ಸಾಮಾನು ಮಾತ ಪೊತ್ಪೆರೆಗುಂಡು ನಂಗೆ ಇತ್ತೆ ನಮಕ್ ಸಾಮಾನು ಪೊತ್ಪೆರೆಗೊಂಡು ಬಣ್ಣಲೆ ಬೆಚ್ಚಾಯ್ಬಕ್ಕ ಐಕೊಂತೆ ಎಣ್ಣೆ ಪಾಡುಡು ಒಂತೆ ಯಾವು ನಮಕ್ ನೀರುಳ್ಳಿ ರೋಸ್ಟ್ ಮನ್ಪೆರೆಗ್ ಎಣ್ಣೆ ಬೆಚ್ಚಾವಡು ಇದು ಎಣ್ಣೆ ಬೆಚ್ಚಾಯ್ಬೊಕ್ಕ ಐಕ್ ನಮ್ಮ ನೀರುಳ್ಳಿ ಪಾಡ್ರೆ ಉಂಡು ತೂ ಕಮ್ಮಿದಿಲೆ ಅವು ಇಜ್ಜಿರ ರಟ್ಟುಂಡು ಇದೊಂದು ನೀರುಳ್ಳಿ ಫ್ರೈ ಆವುಡು ನೀರುಳ್ಳಿ ಒಂತೆ ಫ್ರೈ ಆವೊಂದು ಬಂದಾಗ ನಮ್ಮ ಬಕ್ಕ ಐಕ್ ಸಾಮಾನು ಪಾಡ್ರೆ ಉಂಡು ಕೊತ್ತಂಬರಿ ಜೀರಿಗೆ ಸಾಸಿವೆ ಇವರ ಬೊಕ್ಕ ಪಾಡುಡು ಇಜ್ಜಿದ ನೀರುಳ್ಳಿ ಬಕ್ಕ ಕಾಯುಜಿ ಅಂಚದ ನೀರುಳ್ಳಿ ಒಂತೆ ಒಂಜಿ ಅರ್ಧ ಕಾಯೋಡು ಆಯ್ಡ್ಬಕ್ಕ ನಮ್ಮ ಸಾಮಾನು ಪಾಡ್ಗ ಇದರಲ್ಲಿ ನೀರುಳ್ಳಿ ಒಂತೆ ಕಾಯಂಡು ನೀರುಳ್ಳಿ ಕಾಯನಾಗ ನಮ್ಮ ಕೊತ್ತಂಬರಿ ಪಾಡುಡು ಬೊಕ್ಕ ಜೀರಿಗೆ ಪಾಡುಡು ಸಾಸೆಮಿ ಪಾಡುಡು ಬೊಕ್ಕ ಬೇಸೊಪ್ಪು ಪಾಡುಡು ಉಂದು ಇತ್ತು ನಮ್ಮ ಇತ್ತೆ ಒಟ್ಟಿಗೂ ಪೊತ್ಪೋಡು ತೂ ಅಂತೆ ಕಮ್ಮಿ ಎದಿಲ್ಲ ಇಜ್ಜಿರವು ಕರಂಚುಂಡು ಸಾಮಾನು ಪುರ ಇತ್ತೇನೆ ಲಾಯ್ಕ್ ಕಮ್ಮಿನ ಬರೋದುಂಡು ಅವು ನೀರುಳ್ಳಿ ಕೊತ್ತಂಬರಿ ಪುರ ಫ್ರೈ ಆನಾಗ ಎಣ್ಣೆಡು ಎಡ್ಡೆ ಕಮ್ಮಿನ ಬರ್ಪುಡು ತುಲೆ ಕಮ್ಮಿ ತೂಟು ನಾನು ಒಂದೇನು ಫ್ರೈ ಮಾಡ್ತೀನಿ ನೀರುಳ್ಳಿ ಲಾಯ್ಕ್ ಕಾಯ್ದಂಡು ಇತ್ತೆ ಗೆಪ್ಪುಗ ಸಾಸೆ ಮೇಲೆ ಪುಡ ಒಂದು ಬತ್ತಂಡು ಗೆಪ್ಪುಗ ನಮ್ಮ
ನಮ್ಮ ತಾರಾಯಿ ಉಂಡತೆ ಐಕ್ಕೆ ಪಾಡ್ದಿಕ್ಕ ಇತ್ತೆ ಅವ್ವೆ ಬಾಜನಗು ನಮ್ಮ ಒಂಜಿ 10 ಮುಂಚಿ ಈಗಲೇ ಖಾರ ಎತ್ತು ಬೋಡ್ತುಲೆ ಜಾಸ್ತಿ ಖಾರ ಮಲ್ಪುಜ ನಮ್ಮ ಒಂಜಿ 10 ಮುಂಚಿ ಆವೊಂಡು ಅವೆಲ್ಲ ಒಂತೆ ರೋಸ್ಟ್ ಮನ್ಪೊಡು ಅಡೆಗೆ ಅಪ್ಪಣ ನಮ್ಮ ಮಿಕ್ಸಿಡ್ ಸಣ್ಣ ಮಲ್ಪೊಲಿನೇನು ಅಂಚದು ಒಂತೆ ರೋಸ್ಟ್ ಆಂಡ ಮುಂಚಿ ರೋಸ್ಟ್ ಆಂಡ ಲಾಯ್ಕ್ ಆಪುಂಡು ನಮಗೆ ಸಣ್ಣ ಅಂಚದು ಒಂತೆ ರೋಸ್ಟ್ ಮನ್ಪೊಡು ಎಣ್ಣೆಡು ಒಂದೊಂದು ನಿಮಿಷ ರೋಸ್ಟ್ ಆಂಡೆ ಅವು ಜಾಸ್ತಿ ರೋಸ್ಟ್ ಮನ್ಪೊಡ್ಚಿ ಅವು ಪಂಡ ಬಾಜನ ಬೆಚ್ಚಾದು ಪುಣತೆ ತುಲೆ ಈತಿ ಆಂಡೆ ಅವು ಬಂದ್ ಮನ್ಪುಗ ನಾನು ಒಂದು ಚಪ್ಪೆ ಬೊಕ್ಕ ನಮಕ್ ಮಿಕ್ಸಿಡ್ ಸಣ್ಣ ಮಲ್ಪೆರುಂಡು ನಿಗಲಿಗೆ ಮಸ್ತು ಮಲ್ಪೊರ್ಡ ಗ್ರೈಂಡರ್ಡ್ ಕಡೆ ಒಲಿ ನಿಗಲು ಎಂಕಲಿಗೆ ಒಂತೈತೆ ಅಂಚದು ಎಂಕಲು ಮಿಕ್ಸಿಡ್ ಸಣ್ಣ ಮನ್ಪುವ ಚಪ್ಪೆ ಅವಡೊಂದು ಇದು ತುಲೆ ಸಾಮಾನು ಪೂರ ಚಪ್ಪೆ ಆತಂಡು ಮುಂಚಿ ಮತ್ತೆ ಚಪ್ಪೆ ಆತಂಡು ಇತ್ತೆ ಉಂದೆಕ್ ನಮ್ಮ ಬೆಳ್ಳುಳ್ಳಿ ಪಂತೆ ಬೆಳ್ಳುಳ್ಳಿ ಪೊತ್ಪೆರಿಜ್ಜ ಅಂದು ಬೆಳ್ಳುಳ್ಳಿ ಪುಲಿ ಒಂದು ಈತ್ಗಿಂಜ ಪುಳಿ ಬೊಕ್ಕ ಮಂಜೋಲ್ ಪಾರ್ದು నేను ಕಡೆ ಓಡು ಒಂತೆ ನೀರು ಪಾರ್ದು ಕಡೆ ಓಡು ಇತ್ತೆ ನಮ್ಮ ಸಣ್ಣ ಮಲ್ಪೇರು ಮಿಕ್ಸಿಡ್ ಐತ ನಡುಟೆ ನಮ್ಮ ಅಂಚಿಡು ಮಿಕ್ಸಿಡ್ ಮಸಾಲ ಕಡೆ ಒಂದು ಲಕ್ಕನೆ ನಮ್ಮ ಒಂಜಿ ಟೊಮೆಟೊ ಆಡ್ಬೇಕು ಒಂಜಿ ಅರ್ಧ ನೀರುಳ್ಳಿ ಈ ಕಡೆ ಅರ್ಧ ನೀರುಳ್ಳಿ ಅನ್ನು ಕಡೆನಾಗ ಪಾರ್ದೈತೆ ಕಡೆನಾಗ ಫ್ರೈ ಮನ್ಪನ ಪಾರ್ದೈತೆ ಬೊಕ್ಕ ಅರ್ಧ ನೀರುಳ್ಳಿನ ನಮ್ಮ ಮುಲ್ಪ ನೀರಿಡು ಬೇಯರದಿ ಓಡು ಒಂಜಿ ಲೋಟೆದಾತು ನೀರಿಗೆ ನೋಡ್ತುಲಿ ನಮ್ಮ ಓ ಬಾಜ ನೋಡು ಒಂದು ಮಸಾಲ ಪೊತ್ಪೋತುಲಿ ಅವೇ ಬಾಜನಗು ಒಂತೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಬೇಯುಲಕ್ಕ ಒಂತೆ ನೀರು ಪಾರ್ದು ನಮ್ಮ ಅವೇನು ಬೇಯರದಿ ಓಡು ಒಂದು ಕೇಂಡೆ ಅಮ್ಮಡ ನಮ್ಮ ಎಣ್ಣೆಡೆ ನೀರುಳ್ಳಿ ಫ್ರೈ ಮನ್ಪೆರೆಗೆ ಇಜ್ಜೆ ಕೇಂಡೆ ಇಜ್ಜೆ ಅವು ಮತ್ತೆ ಇತ್ತೆದಾಗನ್ನ ಈ ನೀರುಳ್ಳಿಗೆ ಬೊಕ್ಕ ಟೊಮೆಟೊನು ನೀರಿಡೇ ಬೇಯ್ಪವಡು ಬಂಡೇರು ಒಂದು ಬೇಯೊಂದು ಬನ್ನ ನಮ್ಮ ಮೂಲ ಮಸಾಲ ಸಣ್ಣ ಹಾಪುಡು ಅವು ಬಕ್ಕ ನಮ್ಮ ಅವು ಮಸಾಲೆನೆ ನೆಕ್ಕು ಕೂಟ್ರೆ ಗುಂಡು ಇತ್ತದಲ್ಲೇ ನಾನು ಗ್ಯಾಸ್ ಆನ್ ಮಲ್ದೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಎಂತ ಪಾಡಿಯೇ ತುಲಿ ಉಂದಿತ್ತೆ ಎಡ್ಡೆ ಬೇಯಡು ಈತೆ ನೀರು ಯಾವು ಒಂಜಿ ಲೋಟೆದತ್ತ ನೀರು ಪಾಡಿ ಎರಡೆ ಅವು ನೀರುಳ್ಳಿ ಬಕ್ಕ ಟೊಮೆಟೊ ಮುರ್ಕೊನತಿ ಅವು ಬೊಕ್ಕ ಒಂಚೂರು ಉಪ್ಪು ಪಾಡೋಡು ಚೂರಿ ಯಾವಡು ಒಂಜಿ ಎಂಕಲ್ ಕಲ್ಲು ಉಪ್ಪು ಪಾಡ್ನು ಒಂಜಿ ಅರ್ಧ ಚಮಚದತ್ತು ಕಲ್ಲು ಉಪ್ಪು ಪಾಡ್ಯವು ಬಕ್ಕ ನಮ್ಮ ಉಪ್ಪು ತೂದು ಪಾಡ್ಗ ತುಲೆ ಮುಲ್ಪ ನಮ್ಮ ಟೊಮೆಟೊಲ್ಲ ನೀರುಳ್ಳಿಲ ಎಡ್ಡೆ ಬೇಯೊಂದುಂಡು ಏನು ಮೆಲ್ಲದಿತ್ತೆ ತೂ ಬೊಕ್ಕ ನಮ್ಮ ಇಂಚಿದು ಅಮ್ಮ ಅರೆಪ್ಲ ಸಣ್ಣ ಮಲ್ತು ಕೊಡ್ತೇರು ತಲೆ ಈತು ಸಣ್ಣ ಅಂಡೆ ಯಾವು ಮಸ್ತುದಲ್ಲ ಮೀನಿಗೆ ಸಣ್ಣ ಇಲ್ಲಕ ಸಣ್ಣ ಒಡನ್ ಇಜ್ಜಿ ಈತು ಸಣ್ಣ ಅಂಡ ಯಾವು ಇತ್ತೆ ನಮ್ಮ ಏನ ಮಲ್ಪುಗ ಒಂದು ಅರೆಪುನು ತೂ ಮೆಲ್ಲದಿ ಓಡು ನೆಕ್ಕೆ ಪಾಡ್ರೆ ಗುಂಡು ನಮ್ಮ ನೆಕ್ಕೆ ಟೊಮೆಟೊ ಬಕ್ಕ ನೀರುಳ್ಳಿ ಬೇಯೊಂದುಂಡತೆ ಐಕ್ಕೆ ಅರೆಪುನು ಪಾಡೋಡು ಮೆಲ್ಲ ಪಾಡೋಡು ಅವು ನೀರು ಉಪ್ಪುಣತೆ ರಟ್ಟುಂಡು ಐಕ್ಕೆ ತೊಲೆ ಇಂಚ ಅರೆಪುನ ಐಕ್ಕೆ ಪಾಡೋಡು ಎಡೆ ರುಚಿ ಆಪುಂಡು ಈಗ ಇಲ್ಲಡ್ ಮಲ್ಪ್ಲೆ ಈ ಒಂಜಿ ರೆಸಿಪಿನ ಬಕ್ಕ ಎಂಚಾತ ನಾನು ಪನ್ಲೆ ಮತ್ತೆ ಮಿಕ್ಸಿ ದೆಕ್ಕಿನ ನೀರು ಲೈಕೆ ಪಾಡೋಡು ಮಸ್ತ್ ನೀರು ಮಲ್ಪೊಡ್ಚಿ ನಮ್ಮ ತೂವೋಡು ಏತ ಹದ ಬೋರ್ಡ್ ಅಂದು ಅಂತೆ ನೀರು ಪಾರ್ದು ಅವೇ ಮಿಕ್ಸಿನ ದೆಕ್ಕೋಡು ನಮ್ಮ ಮಿಕ್ಸಿ ದೆಕ್ಕಿನ ನೀರ್ಲ ಐಕೆ ಪಾಡೋಡು ಈತಿ ಯಾವು ನೀರು ಬಕ ತುಕ ಬಕ ನೀರಾವು ಐಕೆ ಚೂರು ಪಾಡೋಡು ಮಸ್ತದಲ್ಲ ನೀರು ಆತಜಿ ಕರೆಕ್ಟ್ ಆತಂದು ದಪ್ಪ ಆತಂದು ನಂಗೆ ಏತ್ತು ಹದ ಬೋಡು ಆತು ನೀರು ಕೂಟೋಡು ತೆಗ ಹದ ತಾರು ಉಲ್ಲೇರು ಮೂಲು ತುಲೇವ ಏತ್ ದಪ್ಪ ಬೋಡು ಅಮ್ಮನ ರೆಸಿಪಿ ಅಂದರು ಅಪ್ಪದ ರೆಸಿಪಿ ನೀರು ಪಾಡೋಡೆ ಹಾಂ ತುಲೆ ಮಾಡುವೆ ಯಾವೇ
ಮಕ್ಕ ಅವು ದಪ್ಪಲ ಇರ ಬೆಲ್ಲಿ ನಮ್ಮಕ್ಕ ಅವು ರೊಟ್ಟಿಗೆ ತಾಗು ಜತೆ ಅಂತ ಮಾಡುವೆ ಮಕ್ಕ ತೆತ್ತಿ ಬಾಡ್ರಂಡತೆ ಯಾವತ್ತೆ ಸಾಮಾನತೆ ಹ್ಞೂ ಅವು ತೆತ್ತಿ ಬಾಡ್ನಂಗಿತ್ತೆ ಅಂತ ದಪ್ಪ ಬರಪುಣತೆ ಇಂಚಿ ಸಮಾಪುಣೆ ಹ್ಞೂ ಸಮ ತುಲಿತೆ ನಿಗಲೆ ಅಂತ ತೋಜವೆ ಏತ ಹದ ಬೋರ್ಡ್ ಅಂದು ತುಲೆ ಈತ ಹದ ಬೋರ್ಡ್ ತುಲಿಂದೆ ಈತ ಹದೊಟ್ಟು ಬೋರ್ಡ್ ಮಸ್ತ್ ದಪ್ಪಲ ಅವರಲ್ಲಿ ಮಸ್ತ್ ನೀರ್ಲ ಅವರೆ ಬಲ್ಲಿ ಈ ಹದೊಟ್ಟು ಉಪ್ಪು ತುಲಿ ಈ ಹದೊಟ್ಟು ಉಪ್ಪು ದೇ ಈ ಹದೊಟ್ಟು ಉಪ್ಪು ಇತ್ತೆ ಉಪ್ಪು ತೂಕನಮ್ಮ ಉಪ್ಪು ಪಂಡೆಯನ ಟೊಮೆಟೊ ಬಕ್ಕ ನೀರುಳ್ಳಿ ಬೇಯನ ಮಾತ್ರ ಪಾಡ್ದಿನ ಅಂಚದು ಉಪ್ಪು ತೋಡು ಉಪ್ಪು ಇಜ್ಜಿಸಿ ಉಪ್ಪು ಪಾಡೋಡು ಎಕಡೊಂದು ಅರ್ಧ ಚಮಚದಾತ ಪಾಡ್ದೆ ಕಲ್ಲುಪ್ಪು ಇತ್ತೇನು ಒಂದು ಚಮಚದಾತ ಪಾಡೋದಿಲ್ಲ ನಿಗಲು ಪೊಡಿ ಉಪ್ಪು ಅಣ್ಣ ತೂದು ಪಾಡ್ಲೆ ರುಚಿಗೆ ತಕ್ಕ ಇದೇ ತಾಪುಂಡು ಏನು ಚಾಪುಂಡು ತುಕ ಒಂದು ರುಚಿ ಏನು ಚಾಪುಂಡು ತುಕ ಉಪ್ಪು ಪಾಡ್ದು ಒಂದು ಇಂಚ ಬೆರಕೆ ಮಲ್ತದು ಇತ್ತೆ ನಾನು ಒಂದು ಕೊದ್ದೊಂದು ಬಂದಾಗ ನಮಕ್ಕೆ ತೆತ್ತಿನ ಉಡೀತದ್ದು ಮೆಲ್ಲ ಅಲ್ಪ ಅಲ್ಪ ಅಲ್ಪನೇ ಪಾಡ್ರೆಗುಂಡು ಅವು ಪನ್ಪೇನೆ ಇಂಚಂದು ಇತ್ತೆ ಒಂದು ಉಪ್ಪು ಪಾಡ್ದು ಕಲಡೆ ನಾನು ತೂ ಮಸ್ತದಿದ್ದು ಒಂದೆಡ್ಡೆ ಕೊದ್ದೆಡು ತುಲೆ ಇತ್ತೆ ಕೊದ್ದೊಂದುಂಡು 5 ನಿಮಿಷ ದಿಯಾನು ಕೊದ್ದೆರಿಗೆ ತುಲೆ ಲಾಯ್ಕು ಕೊದ್ದೊಂದುಂಡು ಇತ್ತೆ ಈತು ಕೊದ್ದೆನಾಗ ನಮ್ಮ ಒಂದೆಕ್ಕು ನಮ್ಮ ತೆತ್ತಿ ಪಾಡ್ರೆ ಬಕ್ಕ ತುಲಿ ಅವು ಕರೆಕ್ಟ್ ಉಂಡು ಯಾ ಪಂಡತೆ ಕನ್ಸಿಸ್ಟೆನ್ಸಿ ಈ ತುಪ್ಪೊಡು ತುಲಿ ಈ ತುಪ್ಪೊಡು ಸರಿ ಉಂಡು ಇತ್ತೆ ನಮ್ಮ ಒಂತೆ ಬೇಸೊಪ್ಪು ಈತು ಪೊರ್ತಾನಾಗ ಬೇಸೊಪ್ಪು ಪಾಡೋಡು ನಮ್ಮ ನೀಕು ಕೊತ್ತಂಬರಿ ಸೊಪ್ಪು ಪಾಡು ಜನಮ್ಮ ಬೇಸೊಪ್ಪು ಇಂಚ ಪಾಡೋಡು ಆಡ್ಬೇಕಿತ್ತು ತೆತ್ತಿ ಉಡಿಯತ್ತು ಪಾಡ್ರೆ ಉಂಡು ಅವು ಯಾನ್ ಪಾಡಿಯಡಿಸಿ ಓಲ ಹಾಕೊಂಡಿತ್ತು ಅಮ್ಮ ಪಾಡುವೆರು ಇಜ್ಜಿ ಬಲೆ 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 ಹಾಂ ತೆತ್ತಿ ಅವು ಮಸ್ತ್ ಜಾಗ್ರತೆ ಪಾಡೋಡು ಉಡಿಯತ್ತದ ಅಲ್ಪ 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 ಪಾಡು ಮರ್ಪೇರು ಖುಷಿ ಹಾಕೊಂಡು ತೂವೆರೆಗೆ ಖುಷಿ ಯಾನೇ ಅಪ್ಪಲ ಅಮ್ಮ ತೆತ್ತಿ ಉಡಿಯತ್ತು ಪಾಡಿನ ತೂ ಒಂದು ಉಪ್ಪೆ ಬೇಸೊಪ್ಪು ಪಾಡ್ದು ಇಂಚ ಕಲಡಾಗ ಹ್ಞೂ ಒಂದು ಗ್ಯಾಸ್ ತೂ ಫಾಸ್ಟ್ ಪಡೆ ಇದೆ ತಲೆ ಅಂಚೆ ಉಡಿಯತ್ತದು ಅಂಚೆ ಪಾಡೋಡು ಅವು ಪೊಡಿ ಯಾರೇ ಬೆಲ್ಲತೆ ಇಂಕನ ಮಾಸ್ಟರ್ ಶೆಫ್ ಸೈಡ್ ಪಾಡೋ ಮಾರೋಡು ಅದೇ ಹ್ಞೂ ಕೋರಿ ಸಾರದಲ್ಲ ಒಂದು ಲಾಯ್ಕ್ ಆಪು ನಿಗಿಲ್ ತೂಲೆ ಇಲ್ಲಡು ಟ್ರೈ ಮಲ್ಪಲೆ ಬಕ್ಕ ಕೆಲವೇರೊಂದು ಪಾಡುವೆರು ಗರಂ ಮಸಾಲ ಪೂರ ಪಾಡುವೆರು ನಮ್ಮ ಗರಂ ಮಸಾಲ ಮಾತ ಪಾಡುಜಾ ನ್ಯಾಚುರಲ್ ನಂಗೆ ಲಾಯ್ಕ್ ಕಮ್ಮೆನ ಕೊತ್ತಂಬರಿ ಜೀರಿಗೆ ಐತನೇ ಕಮ್ಮೆನ ಬರೋಡು ತುಲೆ ಇತ್ತಾಂಡು ಪೂರ ತೆತ್ತಿ ಪಾಡ್ದಾಂಡು ತುಲೆ ಪೂರ ತೆತ್ತಿ ಪಾಡ್ದ ಇತ್ತೆ ನಮ್ಮ ತೂ ಎದ್ದಿ ಓಡು ಒಂತೆನೆ ಮಸ್ತತ್ ಮುಕ್ಕಾಲು ವಾಸಿದಿ ದಾತ ತೂದಿ ಓಡು ಬಕ್ಕ ಬಂದ್ ಮಾಡ್ಕೊಡತ್ತೆ ಕಲಡರಿಗೆ ಇಜ್ಜಿ ತೆತ್ತಿ ಪಾರ್ದು ಕಲಡರಿಗೆ ಇಜ್ಜಿ ಅವು ನೆನಪ್ತಿಲೆ ಆಡಬೇಕ ಅಡೆಗೆ ಒಂದು ಮಲ್ತ ನಾಡು ನಮ್ಮ ತೆತ್ತಿ ಪಾರ್ದಾಗ ಕಲಡರಿಗೆ ಇಜ್ಜಿ ನೆನಪು ಇತ್ತೆ ತೂ ಒಂಜಿ ಮುಕ್ಕಾಲು ವಾಸಿದಾತದ ಇದು ಅಂತ ಬೇಯಡವತ್ತೆ ಅತ್ತೆ ಇಂಚ ಹೊಡತೆ ನಮ್ಮ ಕೈಲ್ ಪುರ ದಾಲಬಾರ್ದು ಜಾ ಒಂದು 5 ನಿಮಿಷ ಅವೇನು ಅಂಚೆನೆ ಅದೇ ಸೈತನ್ ಎತ್ತೆದುರುಡು ಕುಡ್ಲ ಉಡುಪಿ ಸ್ಪೆಷಲ್ ಕೋರ್ ರೊಟ್ಟಿ ಒಂದು ತೆತ್ತಿ ಸಾರು ರೊಟ್ಟಿ ಕೋರಿದ ತೆತ್ತಿ ತೆತ್ತಿಲ ರೊಟ್ಟಿಲ ಬಾರ್ಲಾಯ್ಗ ಆತಂತಲೆ ತುಲೆ ಶೋಕ್ ಆತಂತು ಅನೇ ಒಂಜಿ ಖುಷಿ ಆಪುಂಡು ತುಲೆ ಇಡೀ ಉಂಡು ಅಂತೆ ಬೇಯಡತೆ ಒಂಚೂರು ಬೇಡ ಒಂಜಿ 5 ನಿಮಿಷ ಬೇಯಡು ಮೆಲ್ಲದಿದ್ದು ಐತಾತಿಗೆ ಬೇಯಡವು ಅವು ಅವು ತೆತ್ತಿದ ಯಾಕ್ ಪನ್ಪತೆ ನಮ್ಮ ಮಂಜೊಲ್ದ ಅವು ಒಂಚೂರು ಬೇಯೋಡತೆ ಅವು ಪಜ್ಜುಪ್ಪೆರೆ ಬಲ್ಲೆ ಅವು ಅಂಚ ಪಜ್ಜಿತ್ತನೇ ಇಡ್ಡೆ ಪೂಜ ಮತ್ತೆ ಬೇಯಡು ಪಪ್ಪ ಅನ್ಪಿದ್ ಗ್ಯಾಸ್ ಮುಗಿಡದಾನೆ ಎಂಗಿಲ್ ಗ್ಯಾಸ್ ಬುಕ್ ಮಲ್ತಿ ಇರುವ ದಿನ ನಾನಲ್ಲ ಗ್ಯಾಸ್ ಬೈಜ್ಜಿ ಅಲೇ ಆಂಡತಲಿ ಬೇಯ್ತಂಡು ಎಡ್ಡೆ ಕೊದ್ದೊಂದು ಉಂಟುಲಿ ಅಂದೆ ಲಾಯ್ಕ್ ಆತಂಡು ಮತ್ತೆ ನಮ್ಮ ಜಾಗ ಬಂದ್ ಮನ್ಪುಗ ಅವೆ ಅಲ್ಪನೆ ಇದು ಪಾಡ್ಗನ ಗ್ಯಾಸ್ ಮುಗಿಡ ಬಂಗೊಂಡು ನಾನು ಏನೋ ಅಲ್ಪ ನನ್ಗೆ ಗೊತ್ತಿಜ್ಜ ಅವಿ ತುಲಿ ಇದು ಲಾಯ್ಕ್ ಆತಂದು ತುಲಿ ಮತ್ತೆ ಚಾ ಪಾಡ್ಗ ಇತ್ತು ರುಚಿ ತುಲಿ
ತೆಂಚಾತನಂದು ಪನ್ಪ್ಯಾನ್ ಬೊಕ ರೊಟ್ಟಿ ದೊಟ್ಟುಗು ತಿನ್ರೆಗೆ ಎಂಚಾಪುನಂದ್ಲ ಪನ್ಪ್ಯಾನ್ ಇತ್ತೆ ಕೈಪ್ ಎಂಚಾತನ್ ತೂಕನಮ ಕೈಪ್ ಮಲ್ತ ಇವಾಗ ಒಂತೆ ಓಪಂದಿ ಓಡಿಂಚ ತೂಕ ಟೇಸ್ಟ್ ಒಂತೆ ಬೆಚ್ಚೋಂಡು ಚಪ್ಪೆ ಆವಡ್ ಇತ್ತು ತೊಲಿ ಚಪ್ಪೆ ಆತಂಡು ಅಂಚಿಡು ಚಾಲ ರೆಡಿ ಆವೊಂದುಂಡು ರೊಟ್ಟಿ ದೊಟ್ಟುಗು ಎಂಚಾಪುನಂದ್ಲ ಪನ್ಪ್ಯಾನ್ ಇತ್ತೆ ಕೈಪ್ ಎಂಚಾತನ್ ತೂಕನಮ ತುಲಿ ತೆತ್ತಿ ತುಲಿ ಇಂದೆ ಇತ್ತು ಲಾಯ್ಕ್ ಬೇಯ್ದನ್ ತುಲಿ ಅಂದೆ ಇಂದೆ ಆಯ್ತಂದೆ ಮಂಜುಲ್ದೆ ಇತ್ತು ಬೇಯೋಡು ಬೇಗ ಗೆಪ್ಪೆರೆ ಬೇಲೆ ಅವು ಬೇಯುಜಿ ಐಕ್ ಬಡದು ತುಲಿ ಅಂದೆ ಇಂದೆ ಇತ್ತು ಇಂದೆ ಇತ್ತು ಲಾಯ್ಕ್ ಬೇಯ್ದನ್ ತುಲಿ ಒಂದು ತಿನ್ರೆಗೆ ಜನ ಉಲ್ಲೇರು ಪೂರ ಹೊಸದಿರ್ಲ ಈನಿಡು ಇದು ಫಸ್ಟ್ಗೆ ನಮ್ಮ ವೇದವನ್ ಪೆಂಚಾತ ನಾನು ಬೆಚ್ಚೋಂಡು ಮಗವು ಚಪ್ಪೆ ಆವಡು ಎಂಕಲೆ ಅದೆಲ್ಲ ತಿನ್ಪೊಂದು ನಿಗಲ್ಲ ಒಂಜಿ ಮಲ್ಪ್ಲೆ ಬಂದೆ ನನ್ನ ಸಬ್ಸ್ಕ್ರೈಬರ್ ನಗಲೆಗ್ಲ ರಪ್ಪ ಹಾಪುಂಡು ಒಂದು ವೀಡಿಯೋಗೆ ಬೋಡೋದು ಎಂಕಲ್ಲ ಒಂಜಿ 3/4 ಗಂಟೆ ತಾಗಡು ಅಣಿಜಿಟ್ಟು ರಪ್ಪದ ಬೇಲೆ ಒಂದು ನಿಗಲೆದಲ್ಲ ಮಸ್ತ್ ತಲ ಬೇಲೆ ಇಜ್ಜು ನೆಟ್ಟು ಕಮ್ಮೆನ ಕೋರಿದ್ದಾನೆ ನಮ್ಮ ಓಯೆ ತರದ ಗರಂ ಮಸಾಲ ಬಾರ್ದಜ್ಜ ಇದು ಚಪ್ಪೆ ಆತಂಡು ತಿನ್ನೋಡು ಇದು ತೆತ್ತಿ ಎಂಚಾತನ್ ಟೇಸ್ಟಾ ಬೆಚ್ಚೋಂಡು ತುಕ ಬೆಚ್ಚೋಂಡು ತುಲ ಇಂತದಾ ತಿನ್ನಿ ಎಡತನ ಎಡ್ಡೆ ಹಾಪುಂಡವು ಎಂಕ್ ಮಸ್ತ್ ಇಷ್ಟವು ಒಂದು ತಿನ್ಪೆ ನನ್ನ ಪೈಪ್ ಲೈನ್ ಪಾನ್ಪು ವಿಡಿಯೋ ಮೊಬೈಲ್ ಟು ಮೊಬೈಲ್ ಪೈಪ್ ಲೈನ್ ಐಕ್ ಪಾನ್ ನಿಕುದು ಔಟ್ ಬಿಡಿ ಜಸ್ಟ್ ಟೇಸ್ಟ್ ಅದು ಮುಲ್ ಪನ್ಪಿ ನತೆ ತುಂಬಾ ಟೆಲಿಫೋನ್ ಮಾತಿತ್ತಿರ ದಂತ ಬೊಕ್ಕ ವೈರ್ಲೆಸ್ ಲಾಯ್ಕ್ ಆತಂಡು ತುಕ ಪಪ್ಪ ತಿನ್ಲಿ ಚೂರು ಭಾರಿ ಲಾಯ್ಕ್ ಆಪು ರುಚಿ ಲಾತೆ ಬೊಕ ಹೆಚ್ಚ ಸಾಮಾನ್ಲ ಇಜ್ಜಿ ಅವೇನಿ ಏರ ಬತ್ತೆರೆಗೆ ಯಾನ್ ತೂಪಿನಿ ಎಲ್ಲ ರುಚಿ ತೂಯರೆ ಮೀನು ಬತ್ತೆರ ಅಂದು ಒಂದೇ ಎಡತನತೆ ಎಡತನ ಅಂಚಿರು ಚಾ ಅತೆ ಅಂಚಿರು ಚಾಲ ಅವ ನೋಡಿತ್ತೆ ಚಾ ತೊಟ್ಟುಗು ರೊಟ್ಟಿ ತೊಟ್ಟುಗು ಏನು ಚಾಪುಣದೆ ಅಂತ ಪನ್ಪೆ ಉಂತಲಿ ಇತ್ತೆ ರೊಟ್ಟಿ ಬೊಕ ಪಪ್ಪನ ಚಾ ರೆಡಿ ಆಂಡು ಅಂಚೆನೆ ತೆತ್ತಿ ಸಾರು ಚಾ ರೊಟ್ಟಿ ತೆತ್ತಿ ಸಾರು ಎಡ್ಡ ಕಾಂಬಿನೇಷನ್ ಮೊಗಲಿಜಿರ ಚಾ ಬರ್ಪುಜರಿ ನೀ ರೊಟ್ಟಿ ಅತ್ತಂದು ಚಾ ಹಾಂ ಯಾವ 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 ತೆತ್ತಿ ತಿನ್ರಿ ಭಾರಿ ರುಚಿ ಹಾಪಡು ಬಾಕಿ ಹೆಂಗೆ ರಸ ಮಸ್ತ್ ಮಾಡಿ ಹಾಗೆ ಇಡೀ ತೆತ್ತಿ ರೋಗುಗಳ ಜಾಯಿಂಟ್ ಆದಿನ 2 ತೆತ್ತಿ ಮಲ್ಲ ತೆತ್ತಿ ಶ್ಲೋಕುಗ ತೆತ್ತಿ ಬಂಡಾಡಗಲೆಗ್ ಪೂಜೆ ದೀದಿ ಇಲ್ಲ ತುಕೈತೆ ರುಚಿ ಎಂಚಾತನ್ ಪನ್ಪ್ಯಾನ್ ಪನೋಡ್ ನಿಗಿಲ್ಲ ತುಲೆ ಇಂಚ ರೊಟ್ಟಿ ರಸ ಬೆಚ್ಚೋಂಡು ಭಾರಿ ರುಚಿ ಆತಂದು ಅವು ಲಾಸ್ಟ್ಗೆ ನಮ್ಮ ಒಂಜಿ ಬೇಸೊಪ್ಪು ಆಡೋತೆ ಅವೇನು ಮದ ಪೊಡ್ಚಿ ಬೇಸೊಪ್ಪು ಒಂಜಿ ಪಾಡೋಡೆ ನಮ್ಮ ನೆಕ್ ಅವು ಅರೇಪು ಕೊದ್ದೆಂಬನ್ನಂಗೆ ಬೇಸೊಪ್ಪು ಆಡು ಅವು ಕಮ್ಮೆನ ಉಂಡತೆ ಬ್ಯಾತ್ತೆನೆ ಲೆವೆಲ್ ಅದಾ ರೆಡಿ ಆತನು ರೆಡಿ ಆದ ಜಾ ಮತ್ತೆ ನಮ್ಮ ಇನ್ನೇನು ಪೂರ ತಿನ್ಪ ಖಾರ ಅವಡು ಆಯ್ಡ ಪಕ್ಕ ಏನು ಆಯ್ತಾ ಪೂರ ಏನು ಪೂರ ಪಾರ್ದತ್ತುಲಿ ಸಾಮಾನು ಪೂರ ಎಡ್ಡೆ ರುಚಿ ಬರೋನುಂಡು ಬೊಕ್ಕ ತೆತ್ತಿಲಾತೆ ನಮ್ಮ ಜೀವ ಗೆಡ್ಡೆ ನಮ್ಮ ಕಾಂಡೆ ಒಂಜಿ ತೆತ್ತಿ ತಿನ್ನೋಡ್ಗೆ ಅವೇನು ಖಾಲಿ ಬೇಯ್ಪದೇ ತಿಂದ್ರೆ ಗೆಡ್ಡೆ ಅಪ್ಪು ಅಂಚ ಅದಾಗ ನಮ್ಮ ಇಂಚಿನ ಪೂರ ತೆತ್ತಿದ ಬೇತೆ ಬೇತೆ ರೆಸಿಪಿ ಮಾಡ್ತಿದ್ದು ತಿನ್ನೋಡು ಬಕ್ಕ ಈ ಒಂಜಿ ರೆಸಿಪಿ ನಿಗಲಿಗೆ ಇಷ್ಟ ಆತನಂದೇನೊಂದಿಲ್ಲ ನನ್ನ ಒಂಜಾತೆ ಡೆಡ್ಡೆ ರೆಸಿಪಿ ದೊಟ್ಟಿಗೆ ಯಾನ್ ನಿಕ್ಲೇನೆ ತುಂಬ ತವರ್ಪೆ ನಿಕ್ಕುಲ ಈ ಒಂಜಿ ರೆಸಿಪಿ ಇಲ್ಲಡ ಮಾಡ್ತದ್ದು ಎಂಚ ಆತನಂದು ಕಮೆಂಟ್ ಮಾಡ್ಲೆ. ದಿಸ್ ಇಸ್ ಪ್ರಿಯಾಂಕ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲಾ. ಬಾಯ್ ಬಾಯ್.